ಮಾತೆರೆಗಳ ಸೊಲ್ಮೆನು ಯಾನ್ ಆತಡೆ ಅಮೃತ ಶೆಟ್ಟಿ ಇಲ್ಲದೆ ಇಂಕ ಸಿನಿಮಾ ತೂಪಿನಂಚಿನ ಒಂಜಿ ಆತೊಂಜಿ ಉಮೇದುದಾರ ಜಾನ್ ಸಿನಿಮಾಗೆ ಹೋಪಿನ ಭಾರಿ ಕಡಿಮೆ ಅಂಡ ಇಂಚೋಗು ಬತ್ತಿನಂಚಿನ ದೇಯಿ ಬೈದೇತಿ ಸಿನಿಮಾನು ಭಾರಿ ಒಂಜಿ ಉಮೇದುಡು ಭಾರಿ ಕ್ಯೂರಿಯಾಸಿಟಿ ಆನ ಸಿನಿಮಾನು ಓದೆಂಕಲ್ನ ಬೆಳ್ತಂಗಡಿದ ಥಿಯೇಟರ್ ಅಂತುಯ್ಯ ತೂಪಿನಕ್ಕೆ ಒಂಜೇ ಕಾರಣದಾದ ಪಂಡ ದೇಯಿಯಿಂದ ಪಂಪಿನವು ತುಳುನಾಡದ ಚರಿತ್ರೆಡು ಒಂಜಿ ಏಪುಗಳ ನಮ್ಮ ಏರೆಲ್ಲ ಮರಪ್ಪೆರ ಒಂದಿನಂಚಿನ ಒಂದು ಚಾರಿತ್ರಾತ್ಮಕ ಪುದರವು ಆ ದೇಯಿನ ಬಗ್ಗೆ ನಮ್ಮ ಪಾಡ್ದನಡಿಕೆ ಎನ್ನುವ ಬಾಯಿ ಪಾತ್ರದ ಕಥೆಕ್ಲಡಿಕೆ ಎನ್ನುವ ಪ್ರತಿ ಒಂಜಿ ಕಡೆಟ್ಲ ಇಂಕ ಅನ್ಸೋದಿತ್ತು ದೇಯಿನ ಬಗ್ಗೆ ಸತ್ಯ ನಂಗೆ ಸರಿಯಾದ ಗೊತ್ತಾತಜಿ ಈ ದೇಯಿನ ಬಗ್ಗೆ ಸತ್ಯ ಉಂಡತ್ತು ಬೆಟ್ಟೆನೇ ಒಂಜಿ ಅಡಂಗಿದಿನ ಸತ್ಯ ಉಂಡು ಬಂದು ಯಾನು ಸಿನಿಮಾ ತೂರಿ ಪೋನಲ್ಲ ಇಂಕಿತ್ನೆ ಒಂದು ಕ್ಯೂರಿಯಾಸಿಟಿ ದಾದ ಬಂದ್ರೆ ಈ ಸಿನಿಮಾಡು ನಿರ್ದೇಶಕ ದೇಯಿನ ಬಗ್ಗೆ ದಾದ ಬಂತು ಅನ್ಕೊಂಡು ಬಟ್ ರಡ್ಡರ ಗಂಟೆ ಯಾನ ಸಿನಿಮಾನ್ ತೂತೆ ಒಂಜಿ ನಿಮಿಷಲ ಎನ್ನ ಜ್ಞಾನ ಅಂಚಿಂಚಿ ಪೋವಂದೆ ಯಾನ ದೇಯಿ ಬೈದೇತಿ ಸಿನಿಮಾನು ತೂಯೆ ಎಂಕ್ ದಾಯಗಿ ಸಿನಿಮಾದ ಬಗ್ಗೆ ಅಥವಾ ತಿನಿ ಪಂಡಂದ ಏರೆ ಆವಡು ಒಂಜಿ ಚೂರು ಮಂಡೆ ಒಂದ್ ಸ್ವಲ್ಪ ಆಲೋಚನೆ ಮಲ್ಪನಂಚಿನ ಬುದ್ಧಿ ಇತ್ತಿನ ಏರೆ ಆವಡು ಆಯಾಗಿ ದೇಯಿ ಬೈದೇತಿ ಸಿನಿಮಾಗು ಮಲ್ದಿನಂಚಿನ ಒಂಜಿ ಎಂಚಿನ ಫೋಟೋಗ್ರಫಿ ಆವಡು ಅಕ್ಲು ಉಪಯೋಗ ಮಲ್ದಿನಂಚಿನ ಪ್ರತಿ ಒಂಜಿ ಪರಿಕರ ತೋಣಂದ ದೇಯಿ ಬೈದೇತಿನ ಕಾಲ ಮನೋನು ಪನೋಡ್ ಬಂಡೇ ಇಜ್ಜಿ ಒಂದು ಉದಾಹರಣೆ ಪಂಡ್ಕೊಂಡ್ ಆ ಕುವೆ ತೋಟದ ಬಟ್ರನ ಇಲ್ಲನ್ನು ತೋಜದ ನಂಚಿನ ಒಂದು ಇಲ್ಲನ್ನು ತಗೊಂಡಂಡ ಕಣ್ಣು ಮುಚ್ಚಿದ ಪಣಲಿ ಒಂದು 400-500 ವರ್ಷದ ಪಿರೋಡು ಬಹುಶಃ ತುಳುನಾಡಿ ಜನೇ ಇತ್ತನದಾನೆ ಅಂತ ಆತ್ತು ಪೊರ್ಲದ ಒಂಜಿ ಪ್ರಾಕೃತಿಕವಾಯಿನಂಚಿನ ಸಹಜವಾಯಿನಂಚಿನ ಒಂಜಿ ಶೂಟಿಂಗ್ ಒಂದು ಆ ದೇಯಿ ಬೈತಿನ ಸಿನಿಮಾ ಭಾರಿ ಪುರುಷ ಸೂರ್ಯಪ್ರಕಾಶ್ ಮಾಡ್ತೇವೆ ರಡ್ನದವು ದಾದ ಪಂಡಂಡ ನಮ್ಮ ಪಾಡ್ದನೇಡು ದಾದ ಏನು ಪಂಡಂಡ ದೇಯಿ ಬೈತೈತಿ ಜೋಕ್ಲಿನ ಮಡೆ ಕುಂಟಾರ್ದೇರೆ ಪೋನಾಗ ಅಲ್ಲಿಗೆ ಧಾರ್ಯದ ಮಡಲ್ ಬುದ್ದು ಸೈತೋಳು ಬಂದ ಆನಂದಂಡ ಇಡೀ ಸಿನಿಮಾಡಿಂಕ್ ರೋಮಾಂಚನ ಆತಿನಿ ಪಂಡಂದಂಡ ಮತ್ತೆ ದೇಯಿ ಬೈದೈತಿ ಅಲ್ಲ ಜಾತಿನಿ ಮೀರ್ದ್ ಆಲ್ ಏತು ಮಲ್ಲ ಬುಲವುಲ ಬಂಟ ಒಂಜಿ ಕಿಚ್ಚಿ ಮಚ್ಚಾರೋಗು ನಂಜಿಗ್ ಒಂಜಿ ಮಂತ್ರಿನ ಒಂಜಿ ಮಲ್ಲಯ್ಯ ಬುದ್ಧಿ ಅಂತ ಮೋಸೋಗು ಸಿಕ್ಕದ ಅಲ್ಲಿ ಎಂಚ ಸೈಪೋಲ್ ಬಂಟ ಒಂಜಿ ದುರಂತ ಕಥೆನ ಭಾರಿ ಒಂಜಿ ಪೊರ್ಲುಡು ಭಾರಿ ದೈಯೋಡು ನಮ್ಮ ದೇಯಿ ಬೈತೈತಿ ಸಿನಿಮಾಡು ನಮ್ಮ ತೋಲಿ ಭಾರಿ ಸೂಕ್ಷ್ಮವಾದ ತೂಕೊಂಡು ಪಂಡಂದ ಬಹುಶಃ ತುಳುನಾಡದ ನಮ್ಮ ಸಿನಿಮಾ ಚರಿತ್ರೆ ಸಿನಿಮಾ ಚರಿತ್ರೆ ಅಂದ್ರೆ ಸಿನಿಮಾ ಚರಿತ್ರೆ ದೇಯಿ ಬೈತೈತಿ ಒಂದು ಮೈಲಿಗಲ್ಲಿ ಇನ್ನೇನು ತೂಂದೇ ನಮ್ಮ ದುಂಬುಗದನ ಬಹುಶಃ ನಮ್ಮ ತುಳುನಾಡದ ಚರಿತ್ರದ ಸಿನಿಮಾಗಳನ್ನು ಮಲ್ಪಡು ಪಂಡಂದ ನಂಗೊಂದು ದೇಯಿ ಬೈತೈತಿ ಬಂದು ಮೈಲಿಗಲ್ಲಿ ನೀನು ಮುಟ್ಟದೇ ಬಗ್ಗೆ ಬೆತ್ತ ಕಡೆಗೆ ಅಲ್ನ ಪುಟ್ಟೂಡ್ದು ಸಯ್ಯ ಮುಟ್ಟದ ಅಲ್ನ ಮಾತಾ ಬೆಳವಣಿಗೆ ಬುಳ್ಳೆ ಪೋಗುಂಡು ಅವಿನ ಆತು ಪೊರ್ಲುಡು ತುಳುನಾಡಿನ ನರಮಾನ್ಯ ಎಂಚತ್ರ ಅವೇ ರೀತಿ ತೋಜಾಯಿನಂಚರು ಅಲ್ನ ಕರ್ತಕಾರಿಗೆ ಈ ಜಗತ್ತಿಗೆ ನಮ್ಮ ಕಂಡಿರನೇ ಇಜ್ಜಿ ನಮ್ಮ ಬಜ್ಜಿ ದೇಯಿ ಬೈತೈತಿ ಕೋಟಿ ಚೆನ್ನರ್ ನಪ್ಪೆ ಅಲ್ಲಿ ಮೋಸಗುಸೆ ಒಂದೇನ ಬಾಲದ ಮಡೆ ಕುಂಟಾರ್ದೇರೆ ಪೋನ ಬೂರ್ದು ಸಯ್ಯಲು ಅವೇ ಕತೆ ಬಣ್ಪ ಬಟ್ ಮೂಲ್ದಾದ ಮಲ್ದೇರ್ ಬಣ್ಣದಂಡ ಅಲ್ನ ಉಲಾಡಿತ್ತಿನಂಚಿನ ಜನಪನ ಪ್ರೀತಿ ಏತ್ ಅಲ್ಲಿ ಮರ್ದು ಕೊರ್ದು ಏತ್ ಜನ ಜೋಕ್ಲಿನ ಬದುಕಾವೋಲು ಏತ್ ಜನನು ಸಹಾಯ ಮಲ್ಪೋಲು ತನ್ನ ಪುಟಿನ ಬಾಲನೇಕೇನಂದೆ ಆರಿಮಲ್ಲ ಅಪ್ಪ್ಯಾದ ತುಳು ಸಿನಿಮಾಡು ದೇಯಿ ಬೈತೆ ತಿಂತು ಹೋಗಿದ್ರೆ ನಿರ್ದೇಶಕರಿಗೆ ಏನ ಉಡಲ್ದಿಂಜಿದಿನಂಚಿನ ಒಂದು ಸೊಲ್ಮಿನ ಸಂತದೆ ದಾಯ ಪಣ್ಣದಂಡ ಸತ್ಯ ಪಂಪಿನ ಧೈರ್ಯ ಮಾತೆರೆಗಳಿಪ್ಪುಜಿ ಆನಂದ ಸೂರ್ಯೋದಯ ಪರಂಪಳಿ ದೇಯಿನ ನಿಜವಾಯಿನ ಸತ್ಯ ರೂಪನು ಭಾರಿ ಪೊರ್ಲುಡು ತೋಜದೇರು ಬಂಟಿನಂಚಿನ ಒಂಜು ನಮ್ಮ ಮಾತೆಲ್ಲ ತೋಡಾಯಿನಂಚಿನ ಸಿನಿಮಾ ನಂಗೆ ಬಹುಶಃ ನನ್ನೊಂದು ಸರ್ತಿಗೆ ಇಂಚಿನ ದೇಯಿ ಬೈತೈತಿ ಸಿನಿಮಾನು ಇವರಿಗೆ ಸಾಧ್ಯಜಿ ಒಂದು ಮುಂದೆ ದೇಯಿ ಬೈತೈತಿ ತುಳುನಾಡದ ದೇಯಿ ಬೈತೈತಿ ಹೂ ಪಡೆದಂದ್ರೆ ಮುರಣಿ ಬತ್ತಿನಂಚಿನ ದೇಯಿ ಬೈತೈತಿ ಸಿನಿಮಾನೆ ಅಂಚದ ಪ್ರತಿಯೊರ್ಲೆ ನಮ್ಮ ಸಿನಿಮಾನು ತೂಪಿನ ಮುಖಾಂತರ ಸೂರ್ಯೋದಯ ಪರಂಪರೆ ನನಲ್ಲ ಇಂಚಿನ ಅಡೆಂಗದಿಚ್ಚಿನಂತಿನ 1000 ಸತ್ತಿನ ನಾಡದ ನಮಗೆ ಸಿನಿಮಾ ಮಲ್ತದ ಕೊಲ್ಪಲಕ ದೃಶ್ಯ ಮಾಧ್ಯಮಡು ಒಂದು ಏಪಲ ಮದಪಂಡೆ ಈ ತುಳುನಾಡು ಒಯ್ಪಲಕ ಮಲ್ಪನ ಅವಕಾಶವನ್ನ ನಮ್ಮ ಸೂರ್ಯೋದಯ ಮಲ್ತುಕೊಂಡು